ನಮಸ್ತೆ ಮಾತೆರಿಗ್ಲ, ಎಸ್ ಜೆ ಫ್ಯಾಮಿಲಿ ಲಾಗ್ ಮಾತೆರಿಗ್ಲ ಸ್ವಾಗತ. ಮೂಲು ಇತ್ತೆ ಒಂಚೂರು ಜೀರಿಗೆದ ಕಷಾಯ ದೀಕಂದ್ ಬತ್ತೀನಿ ಯಾನ್. ಅಂತೆ ದೊಂಬುಗೆ ಆಪುಂಡತೆ, ಅಂಚ ನೀರ್ ದೀತೆ. ನೀರು ಶೋಕು ಕೊದಿನಾಗ ಒಂತೆ ಬೆಚ್ಚ ಆನಗ ಪೊಡಿ ಪಾಡ್ಗ. ಯಾನ್ ಇಲ್ಲಲೇ ಮಂತುದನ ಪೊಡಿ ಇಂದು. ಜೀರಿಗೆ, ಕೊತ್ತಂಬರಿ, ಮೆಂತೆ ಪೂರ ಆಂಡ್ ಉಂದು ಖಾಲಿ ಆವೊಂದುಲ ಬತ್ತುಂಡು ತೂಲೆ. ಮಸ್ತ್ ಮಂತಿದಿತ್ತೆ, ಎಡ್ಡೆ ಆಪುಂಡು. ಒರೊರ ಗಡಿ ಗಡಿ ನಮಕ್ ಕಷಾಯ ಪೂರ ದೀಯೆರೆ. ಕೊದಿಂಡು. ಇಂಚ ಇಲ್ಲಲ್ ಪೊಡಿ ಮಂತುದು ದೀಂಡ ನಮಕ್ ಎಡ್ಡೆ ಆಪುಂಡು. ಬೊಕ್ಕ ಪೊಡಿ ಕನತಿನವು ಆತ್ ಮಾತ ನಮಕ್ ಒಂಜಿ ಎಡ್ಡೆ ಆಪುಜಿ ಅತ್. ಕನತಿನ ಪೊಡಿತ ನಮ್ಮ ಇಲ್ಲಲೇ ಮಂತುಂಡ ಎಡ್ಡೆ ಆಪುಂಡು. ಕೊದಿಯೊಂದುಂಡು. ಬಂಗುಡೆದ ಗಸಿ ತೂಲೆ, ಕೊದಿದೀತುಂಡು. ಎನ್ನ ಮಗಕ್ಲೆನ ಹಸ್ಬೆಂಡ್ಗ್ಲ ಬಾರಿ ಶೋಕ್ ಆತನಿಗೆ, ಟೇಸ್ಟ್ ಆತನಿಗೆ. ಎನ್ನ ಮಗೆ ಪನೊಂದಿತ್ತೆ, ತವ ಫ್ರೈ ಮಂತ್ಲೆಕ ಆತು ನಮ್ಮ ಅಂದ್. ರಾತ್ರಿ ಅವು ಒರ ಕೊದಿಪೊಂಡೈತಿ, ಅವು ಆಜಿದ್ ಶೋಕ್ ಆದಿಪ್ಪುಂಡು ಅಂಚ. ಎನ್ನ ಅಮ್ಮ ದುಂಬು ಅಂಚೆನೆ ಮಂತೊಂತೇರು. ಕಜಿಪು ಪೂರ ಟೊಮೆಟೊ ಪೂರ ಪಾಡ್ದು ಪುಳಿ ಮುಂಚಿ ಮಂತೊಂತೇರು. ಅಂಚ ಆ ರೆಸಿಪಿನ ಯಾನ್ ಕೋಡೆದ ವ್ಲಾಗ್ ಪಾಡ್ನಿ. ಅಂಚ ಕೊದಿಂಡು ಕಷಾಯ ಬತ್ತಂಡು. ಚಾ ಒಂತೆ ಕಮ್ಮಿ ಮನ್ಪೊಡು ಇನ್ನಿನಿ ಯಾನ್. ಕಷಾಯನೆ ಪರೊಡು ಇಂದ್, ಹೆಲ್ತ್ ಎಡ್ಡೆ ಆಪುಂಡು ಉಂದು. ಪಂಡ ಏತ್ ಕಮ್ಮಿ ಮಂತುಂಡಲ ಉಂಡತೆ, ಒಂಜಿ ಪೊರ್ತಾಂಡಲ ಚಾ ಪರೋಡೆ ಆತ್. ಬೊಕ್ಕ ಆಪುಜಿ, ಇಂಚಿನ ಪಂಡ ತರೆ ಬೇನೆ ಸುರು ಆಪುಂಡು ಅಂಚ. ಮನೋಲಿ ಉಂಡು, ಉಪ್ಪು ಕರಿ ಮನ್ಪೊಡುಂದು. ಮಧ್ಯಾಹ್ನ ಒಂಜಿ ಉಪ್ಪು ಕರಿ ಮನ್ಪುನಿ. ಬೊಕ್ಕ ಬಯ್ಯಡ್ ನಮ್ಮ ಮುಲ್ಪ ಬಂಟ್ವಾಳಡ್ ವೈದ್ಯನಾಥ ದೇವಸ್ಥಾನಗ್ ಪೋವೊಡುಂದು. ಅಲ್ಪ ಜೋಕ್ಲೆ ಪೂರ ಕೈಕಾಣಿಕೆ ಪಂತನ ಬೊಂಡ ಪೂರ ಉಂಡು, ಐನ್ ಕೊರೊಡುಂದು. ತೂಲೆ, ನಾ ಪಿಂಗಾರದ ಪಾಲೆ ಕಾಂಡೆ ಎನ್ನ ಹಸ್ಬೆಂಡ್ ದೆತ್ತೀತೆರ್. ನಮ್ಮನೆ ಇಲ್ಲಲ ಆಯಿನ ಅಂಚಿನ ಪಿಂಗಾರದ ಪಾಲೆ ಕೊರ್ಪುನಿ ಪಂಡ ಒಂಜಿ ಖುಷಿ ಆತೆ ದೇವರೆಗ್ ಅಂಚ. ಬೊಕ್ಕ they ಅಡೆ ಅಂಚೆನೆ ವೈದ್ಯನಾಥ ಅಂದೆ ಪುದರ್. ಜೋಕ್ಲೆ ಪೂರ ದಾದಾಂಡಲ ಅಡೆಗ್ ಪಂಡಂಡ ಬಾರಿ ಎಡ್ಡೆ ಆಪುಂಡು ಅಂಚ. ನಮ್ಮ ದೇವಸ್ಥಾನಗ್ ಪಿದಡ್ದಾಂಡ್, ನನ ಪೋಪುನಿ. ಪೋದು ಅಲ್ಪ ತಿಕ್ಕುವೆ. ತೂಲೆ, ಎಂಕುಲೆ ವೈದ್ಯನಾಥ ದೇವಸ್ಥಾನಗ್ ಪೋಯ. ಪೋನಗ ಪೊಗ್ಗುನ ಅಲ್ಪ ಮುಲ್ಪ ಲೈಟಿಂಗ್ ಪೂರ ಬಾರಿ ಶೋಕು ಮಂತೊಂದಿತ್ತೆರ್. ದೇವಸ್ಥಾನದ ಉಲಾಯಿ ಪೋದು ನಮ ಬೊಂಡ ಪೂರ ಕೈ ಕಾಣಿಕೆ ಕೊರ್ದು, ಅಲ್ಪ ನಮಕ್ ಒಂಜಿ ಬೊಂಡ ಕೊರ್ಪೆರ್. ಆ ಬೊಂಡನ್ ದೆತೊಂದು ನಮ ಸೀದಾ ಜಗದಂಬಿಕಾ ದೇವಸ್ಥಾನದಡೆ ಪೋಯ. ಜಗದಂಬಿಕಾ ದೇವಸ್ಥಾನಗ್ ಪೋದು ಅಲ್ಪ ಕೈ ಪೂರ ಮುಗಿದು, ನಮ ಯಕ್ಷಗಾನ ಇತ್ತಿನ ಕುಂತಿಯೆರೆ ಆಯಿಜಿ ನಮಕ್. ಮನದನಿ ಮಗಕ್ ಎಕ್ಸಾಮ್ ಉಂಡತೆ. ಅಂಚ ಪೋದು ವನಸ್ ಪೂರ ಮಂತುದು ಅಲ್ಪರ್ದ್ ನಮ ಬತ್ತ ಬೊಕ. ತೂಲೆ, ಜಗದಂಬಿಕಾ ದೇವಸ್ಥಾನಗ್ ಪೋನಗ ಅರ್ಧ ಸಾದಿರ್ದೆ ಲೈಟಿಂಗ್ ಪೂರ ಬಾರಿ ಪೊರ್ಲು ಮಂತುದಿತ್ತೆರ್. ಡೆಕೊರೇಷನ್ ಪೂರ ಬಾರಿ ಶೋಕ್ ಆತುಂಡು. ಎನ್ನ ಮಗೆ ಪೂರ ವೀಡಿಯೋ ಮಂತೊಂದು ಪೋಯೆ. ಊರ್ದ ದೇವಸ್ಥಾನ ಪಂಡ ಊರ್ದ ಜನಕ್ಲೆಗ್ ಒಂಜಿ ಬಾರಿ ಖುಷಿ ಇಂದೇ ಪನೊಲಿ. ಅಕಲ್ನಕಲ್ನ ಇಲ್ಲಡೆ ಒಂಜಿ ಬಿನ್ನೆರ್ ಬರ್ಪುನ, ಪೋಪುನ ಪನ್ಪುನ ಒಂಜಿ ಖುಷಿ, ಒಂಜಿ ನಮಕ್ ಒಂಜಿ ಹಬ್ಬ ಅಂದೇ ಪನೊಲಿ ಅಂಚ. ಆ ಲೈಟಿಂಗ್ಸ್ ಪೂರ ಮಂತುದು ತೂಯೆರೆ ರಡ್ಡ್ ಕಣ್ಣ್ ಯಾರಂದ್, ಆತ್ ಪೊರ್ಲು ಮಂತುದಿತ್ತೆರ್. ಆ ಪೊರ್ಲುನು ನಿಕುಲ್ಲ ತೂಲೆ. ತುಲೆ ಜಾತ್ರೆ ತಲ್ಪ ಬನ್ನಾಗ ಎಂಕುಲೊಂಜಿ ಗೊಂಬೆದ ತೊಂಡ ಎಂಕಲ್ನ ಬಂಗಾರಿಗೆ ತುಲೆ ಏತ್ ಶೋಕುಂಡು. ಅಪ್ಪ ಇಡದುಲೆಗೆ ಏರವು ಏರು ಅಲ್ಲೇ. ಹಾ ಹಾ ಹಾ, ಎಂಕುಲು ಪೋದು ಬತ್ತೀನಿ ವೈದ್ಯನಾಥ ದೇವಸ್ಥಾನಕ್ಕೆ ಪೋದು, ಬೊಕ್ಕ ಅಲ್ಪರ್ದು ಜಗದಂಬಿಕಾ ದೇವಸ್ಥಾನಕ್ಕೆ ಪೋದು, ಅವ್ಲು ವನಸ್ಪುರ ಮಂತದ್ ಬತ್ತೀನಿ. ಅಂಚ ಬೊಕ್ಕ ವೈದ್ಯನಾಥ ದೇವಸ್ಥಾನಡ್ ನಮ್ಮ ಕೊನೊಪತಿ ಕೈಗಾಣಿಕೆ ಬೊಂಡ ಐದ ನಮಕ್ ರಡ್ಡು ಕೊನೊಂಡ ಒಂಜಿ ಬೊಂಡ ಕೊರ್ಪೇರು. ಐತ ಬೊಂಡ ಕೆತ್ತೊಂದುಲ್ಲೆರ್ ಎನ್ನ ಹಸ್ಬೆಂಡ್. ಐತ ನನ್ನ ಪ್ರಸಾದ ದೆತೊನೊಡು. ಅಂಚ ಈ ವ್ಲಾಗ್‌ನ್ ಎಲ್ಲೆ ಕಂಟಿನ್ಯೂ ಮನ್ಪುವೆ. ನೆಕ್ಸ್ಟ್ ಡೇ ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ. ತುಲೆ ಮುಲ್ ತೋಜುಂಡ ಎನ್ನ ತರೆತ ಮಿತ್ತ್ ಇಲ್ಲುಗು ಪುದರ್ ದೀತಿನಿ ನಮ್ಮ ಶಾಪ್ದ, ಆಕೃತಿ ಎಲೆಕ್ಟ್ರಾನಿಕ್ಸ್ ಅಂದ್. ಪಂಡ ಎನ್ನ ಹಸ್ಬೆಂಡ್ ರಿಪೇರಿ ಪೂರ ಮನ್ಪೆರ್, ಎಲೆಕ್ಟ್ರಿಷಿಯನ್ ಐಟಮ್. ಅಂಚ ಬರ್ಸ ಬರ್ಪುಂಡ ಅಂದು ವೆದರ್ ತುಲೆ, ಗಾಳಿ ಪೂರ ಬರೋದುಂಡು. ತುಲೆ ದಾದನ ಮೋಡ ಉಂಡು, ತೋಜುಂಡೆ, ಮಸ್ತ್ ಮೋಡ ಉಂಡು. ಅದು ಕೂಲ್ ಕೂಲ್ ಉಂಡು ವೆದರ್. ಕೋಡೆ ಮಾತ್ರ ಬಯ್ಯಡ್ ಮಸ್ತ್ ಸೆಕೊತ್ತೆ ಸೆಕೊತೊಂದಿತ್ತು. ಅಂಚ ಇನಿ ಒಂಚೂರು ಬರ್ಸ ಬರ್ಪುನ ಅಂದಾಜು ಉಂಡು. ಬರ್ಸ ಬರಡಂದೆ ಯಾನ್ ಪನ್ಪುನಿ, ದಾಯೆ ಪಂಡ ಆತ್ ಸೆಕೆಟ್ ಕುಲ್ಲೆರೆ ಆಪುಜಿ. ಅಂಚ ಇತ್ತೆ ದಾಲ ಮೀನ್ ದಾಲ ದೆತೊಂದಿಜ್ಜಿ, ಕಜಿಪುಗು ಉಂಡು. ಕೋಡೆದನೆ ಮನುಲಿದ ಪಲ್ಯ ಮಂತಿತ್ತನ ಉಂಡು. ಬೊಕ್ಕ ಇಂತ ಎತ್ತಿ ಮೀನ್ ದಾಲ ಮನ್ಪೊಡುಂದು. ಕೋಡೆ ಅಂಚಿ ದೇವಸ್ಥಾನ ಪೋಯತೆ, ಅಂಚ ಪಲ್ಯ ಮಂತಿನ ಬಯ್ಯಡ್ ಮಂತಿನಿ ಯಾನ್. ಅಂಚ ಅವು ಅಂಚೆನೆ ಉಂಡು. ಅಂಚ ತುಲೆ ಕೋಡೆದ ಗೊಂಬೆ, ಐಕ್ ನಾಮ ಪೂರ ಪಾಡ್ದೆರ್ ಎನ್ನ ಮಗಲ್. ತುಲೆ, ಯಾನ್ ಲಾಲ್ಗಂಧ ಪಾಡುವೆತೆ, ಐನ್ ಪಾಡ್ದಿನಿ. ಬೊಕ್ಕ ಡೈರೆಕ್ಟ್ ಆಪುಜಿ, ಡೀಕ ತೊಡೆತದೇರಲೆ. ಸಾಕ್ಸ್ ಪೂರ ಇಜ್ಜಿ. ತುಲೆ ಇಲ್ಲಿ ಇಲ್ಲಿ ಪೊನ್ನು ಜೋಕ್ಲೆಗ್ ಇಂಚಿನೆಟ್ ಮಾತ ಎಡ್ಡೆ ಇಷ್ಟ. ಬೊಕ್ಕ ದಾಲ ಇಜ್ಜಂಡ ಅಲ್ಪ ಬೇತೆ ದಾಲ ಗೊಬ್ಬುನ ಪೂರ ದಾಲ ಇಜ್ಜಂಡ್. ಕೆಲವು ಒಂದು ನೆತ್ತ ಟಾಯ್ಸ್ ಪೂರ ಇತ್ತಂಜಿ ಜೋಕುಲ್ನ. ಅಂಚ ನಂಚ ನೆನ್ನೊಂಜಿ ದೆತೊನೊಂದು ಬತ್ತೀನಿ. ಶೋಕತೆ ಇಂಚಿನ ಪೂರ. ತುಲೆ ಒಂಜಿ ಫ್ರೂಟ್ಸ್ ಪರ್ಂದ್, ಕೆಂಪುದ ಪರ್ಂದ್. ತುಲೆ ಎಂಕ್ಲೆ ಯಾನ್ ಒಂದು ಫಸ್ಟ್ ಟೈಮ್ ತೂಪುನಿ, ತೂತೀನಿ. ನಿಕುಲು ಏರಾಂಡಲ ತೂತಾರ ಇಂಚಿನ ಪರ್ಂದನ್? ಯಾನ್ ಎನ್ನಿನಿ ತೆತ್ತಿದ ಆಮ್ಲೆಟ್ ಅತ್ತಂಡ ದಾಲ ಬುರ್ಜಿ ಮಿನಿ ಮನ್ಪುಗ ಅಂದ್. ಇಜ್ಜಿ, ಎನ್ನ ಮಗಕ್ ಮುರಾಣಿ ಒಂಜಿ ದಿನ ಯಾನ್ ಒಂಜಿ ಕಶ್ ಮಂತಿತ್ತೆ. ಆ ರೆಸಿಪಿನ ಯಾನ್ ನೆಟ್ ಶೇರ್ ಮನ್ಪುವೆ, ನಿಕ್ಲೆ ತೂಲೆ. ಎಡ್ಡೆ ಆದಿತ್ತುಂಡು. ಚಪಾತಿಗ್ ಮತ್ತ ಎಡ್ಡೆ ಆಪುಂಡು. ಯಾನ್ ಚಪಾತಿಗ್ ಒಂದು ಮಂತಿದ್ದೀನಿ ಕಾಂಡೆ, ಎಡ್ಡೆ ಆತುಂಡು. ರೈಸ್ಗ್ಲ ಎಡ್ಡೆ ಆವು, ಶೋಕ್ ಆಪುಂಡು. ಪಾಡುವೆ ನೆಟ್, ತೂಲೆ. ಯಾನ್ ಎನ್ಮ ಎಗ್ ಕಶ್ ಮಂತೊಂದುಲ್ಲೆ ಇತ್ತೆ. ಉಂದೆಟ್ ಈತ್ ಬೋಡು ನೆಕ್ ಸಾಮಾನ್ ತೂಲೆ. ಉಂದು ಒಂಜಿ ಮುಂಚಿ, ಕೆಂಪು ಮುಂಚಿನಿ ಯಾನ್ ನೀರ್ಡ್ ಪಾಡ್ದಿತ್ತೀನಿ, ಬೆಚ್ಚ ನೀರ್ಡ್ ಪಾಡ್ದಿತ್ತೆ. ನೆಟ್ ಒಂಜಿ ಎಳೆನ್ಮ ಮುಂಚಿ ಉಂಡು ತೂಲೆ, ಎನ್ಮ ಮುಂಚಿ ಉಂಡು. ಬೊಕ್ಕ ಒಂಜಿ ರಡ್ಡ್ ಟೊಮೆಟೊ ತೂಲೆ. ಬೊಕ್ಕ ಒಂಜಿ ಸ್ಪೂನ್ ಕೊತ್ತಂಬರಿ, ಐನ್ ಎಸಳು ಬೆಳ್ಳುಳ್ಳಿ, ಒಂಜಿ ಎಲ್ಯ ತುಂಡು ಶುಂಠಿ. ಈತೆನಿತ್ತೆ ಗ್ರೈಂಡ್ ಮನ್ಪುಗ ನಮ. ತೂಲೆ, ಬಣಲೆ ದೀಯೆ, ಒಂಚೂರು ಎಣ್ಣೆ ಮೈಪುಗ ನೆಕ್. ಯಾನ್ ತಾರೆದ ಎಣ್ಣೆ ಮೈತೊಂದುಲ್ಲೆ. ಬೇತೆ ಒವು ಎಣ್ಣೆಲ ಯಾನ್ ಹೆಚ್ಚ ಅಡಿಗೆ ಮನ್ಪುಂಡ ಹೆಚ್ಚ ತಾರೆದ ಎಣ್ಣೆನೆ ಯೂಸ್ ಮನ್ಪುನಿ, ಬೆಚ್ಚಾವಡ್ ಎಣ್ಣೆ. ಕಾವಲಿ ಎಂದು ಬಣಲೆ ದೀಯೆ. ಬಣಲೆ ದೀದ್ ಎಣ್ಣೆ ಮೈತದೆ. ನೆಕ್ಕೊಂಜಿ ಒಂಜಿ ಕಂಡೆ ನೀರುಳ್ಳಿ ಪಾಡ್ಗ. ತುಲೆ, ಮೂರ್ದಿತ್ತಿ ಸಣ್ಣ ಮೂರ್ಲೆ. ಸ್ವಲ್ಪ ಫ್ರೈ ಆಡ್ ನೀರುಳ್ಳಿ. ಫ್ರೈ ಆಂಡ ನೀರುಳ್ಳಿ, ನೆಕ್ ಈ ಗ್ರೇವಿನ್ ಪಾಡ್ಗ. ಟೊಮೆಟೊ ಪೂರ ಐಕೆ ಪಾಡ್ದು ಕಡೆಯಿನೆಡ್ದಾರ ತುಲೆ ಕಲರ್ ತುಲೆ ಗ್ರೇವಿದ. ನೆಕ್ ಒಂಜಿ ಅರ್ಧ ಲಿಂಬೆ ಉಂಟದೆ. ಪುಳಿ ಪಾಡ್ನಲ ಆಪುಂಡು, ಆಂಡ ಲಿಂಬೆ ಪುಳಿ ಪಾಡ್ನ ಎಡ್ಡೆ ಆಪುಂಡು. ಅಂಚ ಬೊಕ್ಕ ನೆಕ್ ಒಂಜಿ ತೂಲೆ ನೆಟ್ ಒಂಜಿ ಅರ್ಧ ಸ್ಪೂನ್ ಉಂಡು ಕಡಲೆದ ಪೊಡಿ ಪಾಡ್ಲೆ. ಗ್ರೇವಿ ಥಿಕ್ನೆಸ್ ಬರ್ಪುಂಡು, ಎಡ್ಡೆ ಆಪುಂಡು. ಉಂದು ಶೋಕ್ ಒಂಚೂರು ಕೊದಿಯಡ್ ಗ್ರೇವಿ. ತೂಲೆ ಶೋಕು ಕೊದಿಂಡ್ ತೂಲೆ. ನೆಕ್ ಚೂರು ಮಂಜಲ್ ಪಾಡ್ಗ, ಚೂರು ಯಾವತ್ತು. ಒಂಜಿ ಸ್ಪೂನ್ ದಾತ್ ಉಪ್ಪು ಪಾಡೊಂದುಲ್ಲೆ ತೂಲೆ. ತೂಲೆ ಇಂದು ಈತ್ ಕೊದಿಂಡ್. ನೆಕ್ ಇತ್ತೆ ಎಗ್ ಪಾಡ್ಗ ತೂಲೆ. ಯಾನ್ ಒಂತೆ ಕಟ್ ಮಂತುದು ಪಾಡೊಂದುಲ್ಲೆ, ಬೊಕ ಒಂಚೂರು ಇಡೀಕೆ ಕಟ್ ಮಂತುದ ಇಕ್ಕೆ ಅಡಿಗೆ. ತೂಲೆ ಪಾಡ್ಗನೆ ಎನ್ನ. ತೂಲೆ ಈತ್ ಗಸಿ ಆಂಡ್. ಉಂದು ಯಾವು, ಸ್ಟವ್ ಆಫ್ ಮನ್ಪುಗ ನನ. ತೆತ್ತಿದ ಗ್ರೇವಿದ ಒಂಚೂರು ಟೇಸ್ಟ್ ತೂಯೆರೆ ಕಂತಿನಿ ತೂಲೆ ಎಂಚ ಆಪುಂಡು ಪನ್ಪೆ. ಎಡ್ಡೆ ಆತುಂಡು, ನಿಕುಲ ಟ್ರೈ ಮನ್ಪುಲೆ. ಬೊಕ ಇನಿತ ವಿಡಿಯೋ ಈತೆ. ಇನಿತ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬಾಯ್.